ಅವೇ ತಿಲ್ಲಿ ಅವೇ ಒಯ್ ಪಾಸ್ಕೋಲಂಪು ಹಲೋ ದನಿ ಹಲೋ ಬ್ಯಾವರ್ಸಿ ಲೆತ್ತನ ಉಮ್ಮಿಲಿ ಎಂಕ್ಲು ಈರು ಪನ್ನ ಎಲ್ಲಗ ಬೈದ ದು ದಾದ ಕಂಡಾರಡು ದಾದನ ಒಂಜಿ ದಿನದ ವಸ್ತಿತ್ನ ಬತ್ತಾಲಿ ನಮ್ಮ ಐಟ್ ಒಂಜೆಟ್ಟು ಸಟ್ಲ ಹೌದನಿ ಬಾಯ್ ಬಾಯ್ ನಿಖಿದಾರ ತೋಚಿನ ತಿನ್ನದ ತಾಲೆಜ್ಜು ಮಾರ ಮಂಜಿ ಸಾವುದ ಲೈಟ್ ತಾಯ್ತೆ ಏನತ್ ಯಾಬೆ ಯಬ್ಬ ಇಂದು ನಾ ಮಾರ ಅರ್ಜೆನ್ ಅರ್ಧ ಆವಂತೆ ಅದ ಒಂಜಿ ನಿಮಿಷ ಎಂಚಿನ ಒಂಚೂರು ಕಡಪಿಗೆಲ್ಲ ಕೈಗೊರ್ಪರ ವಂಚ ದರ್ಪಣತ್ಯ ಅಡಿಕ್ ಗೋಣಿ ಪಾಡ್ದರ್ಪೋಡು ಬಾರ್ದಿನ ಎತ್ತನು ಈ ಸತಿ ನಮ್ಮ ಸಟ್ಲೆ ಅನ್ನಂತೆ ಹಲೋ ದನಿ ಒಂಜಿ ಬಾರಿ ದಿನದ ಕಡಪಿಗೆ ಅಲ್ಲಗೋನತ್ತ ದಾದ ಅನ್ಪೋಡು ಕಡಪಿಗಲ್ ದಿನ ಮುಟ್ಟ ರಾಹುಲ್ ಆಯ್ತಾ ಅಣ್ಣ ತಿಗಲಾಗ ತುಂಬುದು ಆಯ್ತಾಗೆ ಇನ್ನ ತಿಗಲೆಗೆ ತುಂಬುದು ಬಾರೊಡಿಗೆ